ನಮಸ್ಕಾರ ಮಾತಾಡಲ್ಲ ಏದು ಒಂದು ವಿಡಿಯೋ ತೊಂದಿಲ್ಲ ನಿಮಗೆ ಮಾತಾಡಲ್ಲ ಸಂತೋಷ ಕರ್ನಾಟಕ ನಮಸ್ಕಾರ ಇನಿ ಎಕ್ಸೈಟ್ಮೆಂಟ್ ಹೆಚ್ಚಿನ ಬಂದಾಗ ತೂಪರ್ ನಿಗಲು ಪುಲಿಮುಂಚಿದ ಗ್ರ್ಯಾಂಡ್ ಪ್ರೀಮಿಯರ್ ಶೋ ಕೆನಡ ರಾವಂದು ಮಸ್ತ್ ಎಕ್ಸ್ಪೆಕ್ಟೇಷನ್ ಮೂವಿದ ವಿತ್ ಬಾರಿ ಎಟ್ಟು ಮೂವಿ ಪಂತೀರು ದುಬೈಡ್ ರಿಲೀಸ್ ಆಂಡು ಅಂಚನೆ ಮಿಡಲ್ ಈಸ್ಟ್ ಕೆಲವು ಜಾಗ ರಿಲೀಸ್ ಆಂಡು ಬಾಂಬೆಡ್ ಆಂಡು ಸೊ ಆ್ಯಕ್ಟಿಂಗ್ ಮಟ್ಟಿಗೆ ನಿಗಲು ಪನಡೊಂದಿಜ್ಜಿ ದಿಗ್ಗಜರು ಉಳ್ಳಿರಿ ಅಂಚನೆ ವಿನೀತ್ ಸರ್ ಉಳ್ಳಿರಿ ಇದು ಅದು ಪಕ್ಕ ಸಮತಾ ಅಮೀನ್ ಆರು ಹೀರೋಯಿನ್ ಅದು ಭಾರಿ ವೆಲೆ ಮಾಡಿದ್ರೆ ಎಂಗ್ಲಿ ಫೀಡ್ಬ್ಯಾಕ್ ತೆಗೆದನು ಪುಳಿ ಮುಂಚಿದ ಟೀಮ್ ಸ್ಪೆಷಲಿ ಡೈರೆಕ್ಟರ್ ಅವರು ತ್ರಿಶೂಲ್ ಸರ್ ಅಂಚನೆ ಸಮತಾ ಅಮೀನ್ ಹೀರೋಯಿನ್ ಅದು ವಿನೀತ್ ಸರ್ಗೆ ಅಂಚನೆ ನಮ್ಮ ಬೇತ ಫುಲ್ ಟೀಮ್ ಆಲ್ ದ ಬೆಸ್ಟ್ ಪಂಪ ಅಂಚನೆ ಎದುರು ಬರ್ಪ ಮೂವಿಗಳ ಇಂಚನೆ ಸಪೋರ್ಟ್ ಕೂಡ ಬಕ್ಕ ಪಿಕ್ಚರ್ ತೂಯಿ ಬಕ್ಕ ಒಂದು ಕೂಡ ರಿವ್ಯೂ ಕೊಡ್ತಾರೆ ನನಗೆ ಲಿಂಕ್ ಚಾನಲ್ ಮಾಡಿ ಓಕೆ ಥ್ಯಾಂಕ್ ಯು ಸೊ ಮಚ್ ಫಾರ್ ವಾಚಿಂಗ್. ಕೆನಡರು ಬಾರಿ ಬರಲು ಸಕ್ಸಸ್ ಗ್ರ್ಯಾಂಡ್ ಪ್ರೀಮಿಯಂ ಆಂಡ್ ಇಂದು ಪೂರ ಬರ್ತದೆ ಮಾತ ಕಮ್ಯುನಿಟಿಗಳು ಬರ್ತದೆ ಸಪೋರ್ಟ್ ಮಾಡ್ತಾರೆ ತುಳು ಕನ್ನಡ ಕೊಂಕಣಿ ಬ್ಯಾರಿ ಮಾತ ಕಮ್ಯುನಿಟಿ ಬರ್ತದೆ ಸಪೋರ್ಟ್ ಮಾಡ್ತದೆ ಮೂವಿ ಒಂಜಿ ಬಾರಿ ಎಡ್ಡೆ ಪೊರ್ಲುಡು ಮೂಲ ಪ್ರೀಮಿಯರ್ ಶೋ ಆಂಡ್ ಸೊ ಮಸ್ತ್ ರಿವ್ಯೂಸ್ ಉಂಟು ಎಡ್ಡೆ ಪಾಸಿಟಿವ್ ರಿವ್ಯೂಸ್ ಉಂಟು ಕಾಮಿಡಿ ಅಂತೂ ಟಾಪ್ ಆಗ್ತದೆ ಅರವಿಂದ್ ಸರ್ ನವೀನ್ ಪೆಡಿಲ್ ಸರ್ ಬೊಕ್ಕ ನಮ್ಮ ಭೋಜರಾಜ್ ಸರ್ ಬಾರಿ ಕ್ಲಾಸಿಕ್ ಕಾಮಿಡಿ ಕೊಡ್ತಾರೆ ಬೊಕ್ಕ ಅಂಚೆ ಸೀಕ್ವೆನ್ಸ್ ಮಸ್ತ್ ಎಡ್ಡೆ ಆಗ್ತದೆ ಬೊಕ್ಕ ನಮ್ಮ ವಿನೀತ್ ಸರ್ನ ಆ್ಯಕ್ಟಿಂಗ್ ಅಂತೂ ಪನ್ಪಡೆ ಪಡಿಸಿ ಬಾರಿ ಎಡ್ಡೆ ವಿಲನ್ನ ಬಾರಿ ಎಡ್ಡೆ ಆಗ್ತದೆ ಆ್ಯಕ್ಟಿಂಗ್ ಆ್ಯಂಡ್ ಸಮತಾ ಅಮೀನ್ ನೋ ವರ್ಡ್ಸ್ ದಯಬಣ್ಣಗ ಈರು ಒಂಜಿ ಕಂಪ್ಲೀಟ್ ಒಂಜಿ ಸೈಡ್ ದ ಮೂವಿ ನೀರು ಟೇಕ್ ಓವರ್ ಮಾಡ್ತಾರೆ ಬೊಕ್ಕ ಯು ಹ್ಯಾವ್ ಪುಟ್ ಲಾಟ್ ಆಫ್ ಎಫರ್ಟ್ಸ್ ಆನ್ ದ ಮೂವಿ ಈಗಲೇ ತೋಜನು ಆ್ಯಕ್ಟಿಂಗ್ ಎದುರುಗಳ ಇಂಚಿನ ಮೂವಿ ಬತ್ತನ ಈಗಲ ಸಪೋರ್ಟ್ ಉಂಡು ಕೊಂಕಣಿ ಕಮ್ಯುನಿಟಿ ಅವರು ಕನ್ನಡ ತುಳು ಊಲ ಮೂವಿ ಬರ್ತಾಡ ಇಂಚಿನೆಲ್ಲ ಕಮ್ಯುನಿಟಿದ ಪ್ರೋಗ್ರಾಮ್ ಆನಾಗ ಇದು ಆಲ್ವೇಸ್ ದೇರ್ ಸಪೋರ್ಟ್ ಯು ಗೈಸ್ ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಆ್ಯಂಡ್ ಮಾತ ತುಳು ಕನ್ನಡದ ಇತ್ತಿನ ತುಳು ಕನ್ನಡ ಕೊಂಕಣಿ ಜನಕ್ಕಲಿ ಥ್ಯಾಂಕ್ಸ್ ಮಾಡ್ತೆ ಬಟ್ ಹೆಜ್ಜೆನು ಅಕಲ ಒಂದು ಲೀಡರ್ಶಿಪ್ ಒಂದು ಶೋ ಆಂಡ್ ಬಾರಿ ಬರ್ಲೋಡ್ ಆಂಡ್ ಥ್ಯಾಂಕ್ ಯು ಸೋ ಮಚ್ ಆಲ್ ದ ಬೆಸ್ಟ್. பத்தாவது பல்தெரு ஊரூரு திர்காது நட்டாதே முடியரு ಫೀಲಿಂಗ್ ರಾಜಗ ಫೀಲಿಂಗ್ ಪುಲಿ ಮುಂಚೆಚ್ಚತ್ರ ಈತಿ ಯಾವುಜಿ ಪುಲಿ ಮುಂಚೆಚ್ಚತ್ರ ಥ್ಯಾಂಕ್ ಯು